ಕರಿಯಕಾಂತమైದೆ ಕಲ್ವೇರ್ಕಾಕಿರಪತ್ತನ ದೈವ ಬೋಡು ಚಿತ್ರ ಅಪೇಕ್ಷೆ ಪಡ್ತಿನ ಚಿತ್ರ ಅಪ್ಪೆ ಬಾಲೆ ತಗೆತ್ತಂಗಡಿ ಎಲ್ಲಿ ಮಲ್ಲೆ ಆಣು ಪೊಣ್ಣು ಊರು ಪರ ಊರು ಒಪ್ಪತ್ತಪ್ಪ ಒಂದು ನಮ್ಮ ರಾಜ್ಯ ಭಾರ ಮಲ್ಪನ ಚಿತ್ರ ಮಾಲಿಂಗೇಶ್ವರ ದೇವರನ ಮಹಾಪೂಜನೆ ತುಂಬುದಿ ಒಂದು ಅಧಿಕಾರವಂಚಿತ್ತನ ವರಿ ಬ್ರಹ್ಮೇರು ಇರುವೆರ ನಿಧಿ ಪುರುಷರನ್ನ ಸೂರತ ಮಳ್ತ ಧರ್ಮದಂಚಿತ ಒಂದು ಪಾಷಾಣ ಮೂರ್ತಿ ತಗೆತ್ತಂಗಡಿನ ಆಧಾರನ ಪಡುತ್ತೊಂದು ಕೊಡಮಂದಾಯನ ಧರ್ಮನು ತುಂಬುದಿ ಒಂದು ರಾಜ್ಯಭಾರಗೂ ರಾಜ್ಯ ಎದೆ ಕುರುಮ ಚಿತ್ತನ ಕೋಟೆಬೇಟೆ ಕೊರ್ತಬುನ ನಿರ್ಪುಣ ಬತ್ತೊಂದು ಕುಲಾ ಕುಟುಂಬ ಆರಾಧನ ಕೊರ್ತಮಿದನ ಮೂಲನಾಗನ ಪಂಥ ಸ್ಥಳತನಾಗ ಬೆರ್ಮನ ಚಿತ್ತನ್ ತೆಲ್ಪ ಒಂದು ಚಾವರ್ಧ ಬಾಮುಡು ಅಧಿಕಾರ ಚಿತ್ರ ಮಂತ್ರಮೂರ್ತಿ ಅಪ್ಪೆ ಧರ್ಮ ದೇವತೆ ಪರಮಾತ್ಮ ಮಂಜುರ್ಲಿ ರಾಜ್ಯ ಕೂಡಿ ಕರೆಕ್ಟ್ ಸೇರ್ದಿನ ಸದ್ಭಕ್ತಿರ್ನ ತನ್ಮಧ್ಯಡು ಮಾಯಮೂರ್ತಿ ಮಂತ್ರ ದೇವತೆಗೆ ಥರದಗ್ಗಾದ ಮಂತ್ರ ಚಿತ್ರ ಪ್ರಾರ್ಥನೆ ಸ್ವಾಮಿ ಅಪ್ಪೆ ಮಂತ್ರ ದೇವತೆ ಕುಂಟಲ ಜಂತ್ರಿ ಕುಂಟಲ ಮಂತ್ರಿನ ಕ್ಷೇತ್ರದ ಪ್ರಕಾರವಾದ ಸಿದ್ಧಿಯ ಚಿತ್ರ ದೇವತೆ ಕೇರಳ ದೇವತೆ ಮಲಯಾಳಿ ದೇವತೆ ಮಂತ್ರ ದೇವತೆ ಪಂಪೆಟ್ ಚಿತ್ರ ಪುರಪುರ ಪ್ರಕಾರವಾದ ಮೆರದಾಡನ ಚಿತ್ರಕಾಲ ಸುಂತ್ರಾಳಿ ವರ್ಗೆ ಕರಿಯಕಾಂತమైದೆ ಕಲ್ವೇರ್ಕಾಕಿರಪತ್ತನ ದೈವ ಬೋಡು ಚಿತ್ರ ಅಪೇಕ್ಷೆ ಪಡ್ತಿನ ಚಿತ್ರಕಾಲ ತಾರೆಡೆ ತಂಡೇಲು ಕಂಗಡು ಉರುವೆ ನುಗುಟು ಗುಂಟಾಲ ಚಾವಡ್ದ ಮದಿಪಾಲ ಪಣ್ಣುಗು ವಾಲ್ದು ಬರಂದಿನ ಚಿತ್ರಕಾಲ ಕಲ್ವೇರ್ಕಾಕಿರಪತ್ತನ ದೈವ ಬೋಡು ಪಂಪೆ ಚಿತ್ರ ಅಪೇಕ್ಷೆ ಪಡೊಂದು 15 ಬೈದ ಪಂಚದ ಗ್ರಾಮ ಬೋಪಿ ಚಿತ್ರ ಸಂದರ್ಭ 15 ಬೈದನ ಪಂಚದ ಗ್ರಾಮ ಬೋಪಿ ಚಿತ್ರ ಸಮಯ ಸಂದರ್ಭಡು ಕಲ್ವೇರ್ಕಾಕಿರಪತ್ತನ ದೈವ ಬೋಡು ಪಂಪೆ ಚಿತ್ರ ಅಪೇಕ್ಷೆನೇ ಪುಟ್ಟಿನ ಚಿತ್ರಕಾಲ ಅಂಚಿತ್ರ ದೈವ ಇಂಚಿತ್ರ ಸಾನ್ನಿಧ್ಯುಡಿಜಿ ಕುಂಟಲ ಜಂತ್ರಿ ಕುಂಟಲ ಮಂತ್ರಿನ ಕ್ಷೇತ್ರಗೋಳ ಅಂಚಿತ್ರ ದೈವ ಬೋಡು ಮಟ್ಪನ ತಿಕ್ಕು ಮನ್ಪೆ ಚಿತ್ರ ವಾಕ್ಯನು 15 ಬೈದೆ ಕೊರ್ಪಿನ ಚಿತ್ರ ಸಮಯ ಸಂದರ್ಭಡು ಒರಿಯೇ ಬೋಪಿನ ಸರಿಯತ್ತು ಮನ್ಪೆ 15 ಬೈದನ ಒಡನಾಟ ಮಲ್ತೊಂಡೆ ಆ 15 ಬೈದನ ಒಡನಾಟ ಮಲ್ತೊಂಡು ಮನದಾನಿನ ಕಾಂಡೆ ಕಾಣಪುಲ್ಲ ಕಾಣಲಕ್ಕುವೆ ಜಲಕ ಸಿಂಗಾರ ಆಪೆ ಸೂರ್ಯನ ಸೂಪೆ ಸೂರ್ಯನ ತಪ್ಪ ಚಂದ್ರನ ಸೂಪೆ ಚಂದ್ರನ ಜಪ ಮಲ್ತೊಂದು ಅಟ್ಟಗುಲು ಇಂಚಿದೀತು ಜೋಡು ಕೆಚ್ಚದಾರನಿಗೆತ್ತೊಂಡೆ ಕೆಚ್ಚು ಬಾಡಂದೆ ಜೋಲಿಗೆ ದಿಂಜಾವಂಡೆ ಕುದ್ದಂಜು ದೈತನ ಒಡನಾಟ ಒಂದು ಕುಂಟಲ ಜಂತ್ರಿ ಕುಂಟಲ ಮಂತ್ರಿನ ಕ್ಷೇತ್ರ ಬೋಪಿನ ಚಿತ್ರಕಾಲ ಕುಂಟಲ ಜಂತ್ರಿ ಕುಂಟಲ ಮಂತ್ರಿನ ಕ್ಷೇತ್ರ ಬೋಪಿನ ಚಿತ್ರ ಸಮಯ ಸಂದರ್ಭಗಳು ಜಾಲ್ಮ ಅರ್ಪಣ ಚಿತ್ರ ಮಂದಿರ ಕೇಳುವೆ ಕುಂಟಲ ಶಕ್ತಿ ಕುಂಟಲ ಮಂತ್ರಿ ಉಲ್ಲೇರಾಬನ್ ಚಿತ್ರ ತೀರ್ಮಾನಕ್ಕೆ ನಗ ಉಪ್ಪರೆ ಉಳ್ಳೇರು ಮನ ದೇವರನ ಭಕ್ತಿ ನಿತ್ಯ ದೇವರನ ಪೂಜೆ ಮಲ್ತೊಂದುಲ್ಲೇರು ಜಾತಿ ಜನಾಂಗದ ಕುಲ್ಲುನ ಚಿತ್ರ ಕಟ್ಟಿಡ ಕುಲ್ಲೊಂಡೆ ಕುಂಟಲ ಜಂತ್ರಿ ಕುಂಟಲ ಮಂತ್ರಿ ಪ್ರಕಾರ ಮನದೇವರನ ಸೇವೆ ಗುಬ್ಬಿ ದೇವರನ ಆರಾಧನೆ ಮಲ್ತೊಂದು ಚಾವರ್ಧ ಬಾಮನ ಪಡೊಂದು ಜಾಲಮುಂಡೆಲು ಬನ್ನಗ ಒಲ್ತು ಬತ್ತರಪ್ಪ ಒಡೆಗು ಬೋಡು ಪನ್ಪೆ ಚಿತ್ರ ವಾಕ್ಯನು ಎನ್ನಗ ಕಲ್ವೇರು ಕಾಕೇರಿ ಬತ್ತನ ದೈವ ಬೋಡು ಪನ್ಪೆ ಚಿತ್ರ ಅಪೇಕ್ಷೆನೇ ಬಿಡ್ಪೆ ಅಂಚಿತ್ರ ಸಮಯ ಸಂದರ್ಭ ಇಂಚಿತ್ರ ದೈವನು ಪ್ರಕಾರ ಕೊರ್ರೆ ಸಾಧ್ಯಜಿ 74 ದೇಶ ತಿರ್ಕೊಡು 74 ಭಾಷೆ ಕಲ್ಪೊಂದು ಬನ್ಪೆ ಅಂಚಿತ್ರ 74 ದೇಶ ತಿರ್ಗದೆ 74 ಭಾಷೆ ಕಲ್ತದೆ ಕುಂಟಲ ಜಂತ್ರಿ ಪ್ರಕಾರ ಕ್ಷೇತ್ರಕ್ಕೂ ಬೋದು ಈರು ನಂಬುದಿನ ಪ್ರಕಾರವಾದ ಮನದೇವರನ್ನ ಎಡತಭಾಗರು ಗುಬ್ಬಿ ದೇವರನ್ನ ಬಲತಭಾಗರು ಮಾಯಮೂರ್ತಿ ಮಂತ್ರ ದೇವತೆಯನ್ನು ಕೊರ್ಲೆ ಪನ್ಪೆ ಚಿತ್ರ ಅಪೇಕ್ಷೆಯನ್ನು ಬಿಡ್ನಗ ಅಂಚಿತ್ರ ದೈವರು ಇಂಚಿತ್ರ ಸಂದರ್ಭಗಳು ಕೊರ್ರೆ ಸಾಧ್ಯಜಿ ಅಂಚಿತ್ರ ಕರಡೋಗ ಜೋಕಿಡು ಕೊರ್ಪೆ ಮೋಕಿಡು ತಾಂಕಲ್ ಅಂದು ಬನ್ಪೆ ಅಂಚಿತ್ರ ಸಂದರ್ಭ ಮೂಜುಗಂಡ ಮುಕ್ಕಂಡೇಶ್ವರ ಪಲಟು ವಶ ಮಲ್ಪ ಒಂದು ಧರ್ಮ ಪ್ರಕಾರವಾದ ಕರಿಯಕಾಂತ ವೈದನ ಸೆರಂಗಪಾಡು ಚಿತ್ರ ಸಮಯ ಸಂದರ್ಭಡು
ಅಧರ್ಮ ಅವಳ ಅಧರ್ಮ ಮಲ್ತಾಡ ಪ್ರಕಾರವಾದ ಒಂಜಪ್ಪೆಗೂ 10 ಜೋಕುಳುತ್ತನ್ನ 10 ಜೋಕುಲ ಇಲ್ಲಗು ಕೊಡ್ಗಳು ಕಂಡೋಡು ಬುರ್ಗು ಕಾಟ ಇರುಳ್ಳಡು ಮುರಿಯಾವು ಚಿತ್ರ ವಾಕ್ಯನೂ ಕುಂಟಲ ಮಂತ್ರಿ ಕೊರ್ಪೆರು ಸತ್ಯ ನಂಬಿ ಮೂಜುಗಂಡ ಮುಖಂಡೇಶ್ವರ ಪತನ ಪ್ರಕಾರವಾದ ಕೂದಲಾಡಿ ಬಕ್ಕಿಗೆ ಬತ್ತದ ಧರ್ಮ ಪ್ರಕಾರವಾದ ಚಚ್ಚೌಕದ ಜಗತ್ತಿನ ಗಲ್ಲಡ ಪ್ರಕಾರವಾದ ನಮ್ಮ ಚಿತ್ರ ಕಾಲ ಕಟ್ಟೆ ಮಾರು ದೊಡ್ಡಣ್ಣ ಸೈನಿಕರು ದೂರ ದುರ್ಜನ ಬೋಪುರ ಪ್ರಕಾರ ಕಲ್ಯಕಾಂತ ವೈದ್ಯ ಘಾಟ ಕಲ್ಲಡ ಪ್ರಕಾರವಾದ ಕಾಟ ದೈವರು ನಮ್ಮೊಂದಲ್ಲಿ ಊರುಗು ಪ್ರಕಾರವಾದ ದೂರ ದುರ್ಜನ ಬರ್ಪಣ ಚಿತ್ರ ಸಮಯ ಸಂದರ್ಭಗಳು ದೂರ ದುರ್ಜನ ಪ್ರಕಾರವಾದ ಕಟ್ಟೆಮಾರು ದೊಡ್ಡನ ಸೈನಿಕರ ಪ್ರಕಾರವಾದ ಏನು ಚಿತ್ರ ಸಂದರ್ಭ ಪ್ರಕಾರವಾದ ಕರ್ಯಕಾಂತಕು ವೈದ ಪ್ರಕಾರವಾದ ಬೇಡಿವಾಡುವ ಚಿತ್ರ ಸಂದರ್ಭ ಕಟ್ಟೆಮಾರು ದೊಡ್ಡನ ಸೈನಿಕರ ಪ್ರಕಾರವಾದ ದೈವ ಪ್ರಕಾರ ನಮ್ಮಂದೆ ಬುಡಿಲ್ಲಜಿ ದೈವ ನಮ್ಮಂದೆ ಕರಿಲ್ಲಜಿ ಆನನ ಪ್ರಕಾರವಾದ ಪಡಲಿನ ಬುಡಿಯ ಜಡೆನು ಬತ್ತೊಂಡ ನಾಲ ದಿಕ್ಕು ನಾಲ ದೇಶ ಜತ್ತ ವೀರನ ಚಿತ್ರ ಕಾಲ ಹಲವಾರು ಕೆಲವಾರು ಪುರಪುದ ನಿರ್ಣಯನು ದೀಪ ಒಂದು ಈ ರಾಜ್ಯಗೂ ಬರ್ಪಣ ಚಿತ್ರ ಸಮಯ ಸಂದರ್ಭ ಒಡೆಯ ಪ್ರಕಾರ ಮಾಲಿಂಗೇಶ್ವರ ದೇವರ ಮಹಾಪೂಜನೆ ದುಮುದಿ ಒಂದು ಅಪ್ಪೆ ಉಳ್ಳಾದಿನ ಆಧಾರನ ಪಡುತ್ತೊಂದು ಈ ಮಕ್ಕೇರಿ ಬೇಲದ ಕುಲ ಕುಟುಂಬದ ಹಿರಿಸ್ಥಾನದ ಭಕ್ತಿತರದಕ್ಕಾದ ಯಾವರಾಣಿ ಶತಮಾನ ಕಾಲವು ಬಲತಗಾರ್ತಿ ಇದು ಪ್ರತಿ ಪುಪ್ಪದ ಮನ್ಪೆ ಚಿತ್ರ ನಿರ್ಣಯಮಾನ ಮೇರೆಗೆ ಮದಿಬರ ಅಸಾಧ್ಯ ಬತ್ತಿನ ದೈವನು ಇತ್ತಿನ ರಥೋಡು ನಮ್ಮದು ಕುಲ ಕುಟುಂಬದ ಕೈಟ ಆಗಭೋಗ ಪಂಚಪರ್ವನು ಕರ್ಕೊಂಡು ಬತ್ತಳ್ಳ ಹಿಡಿತಾತ್ರಿ ನೀರುಕು ಕುಲ ಕುಟುಂಬದ ತನ್ಮಧ್ಯಗೂ ನಾಗಮಂಡಲಕ್ಕೆ ಸಮಾನ ಚಿತ್ರ ಕಾಲುಮಂಡಲದ ಸೇವೆಗೆ ಪರಿವಾರ ಶಕ್ತಿಯ ಜೊತೆಬಿದ್ದಾಡ ಚಿತ್ರ ಮಾಯ ಒರುವಾಡು ಚಾವರ್ಧ ಮಾಮಡ ಚಿತ್ರ ಶಕ್ತಿಯ ಪ್ರಕಾರವಾದ ಮದಿಬೆಚ್ಚಮಾನಾದ ಸ್ಥಳ ಜಾಗೃತ 1000 ರೂಪಾಯಿದ ಬಳ್ಳಿ ಬಂಗಾರದ ಅಂತೆ ಬೋಳ್ಳ ಇತ್ತಿನ ಚರ ಸುತ್ತಲಿನ ಕುಲ ಕುಟುಂಬದ ಬತ್ತ ಪೇಜೋಕೊಳ್ಳ ತೆರೆಬುದೆ ಬೆರಿಕು ಬೆರಿಬಿದ ಬತ್ತೊಂದು ಜಾಲಮುಂಡೆಡು ಬಾಡ ಚಿತ್ರ 4 ಬದ್ದಾಜಿ ಕೋಲಾಯ ಕೂಟಾಯಿ ಮತ್ತರ್ಮೆಗು ಸಂಸಾರ ಸಮೇತವಾದ ಬತ್ತ ಪೊಗ್ಗೊಂಡರು ಅವು ತಪ್ಪು ಚಿತ್ರ ಕಾರಡು ಕೂಟಾಯಿ ಮತ್ತೆಡ ಮಲ್ತ ಚಿತ್ರ ಜೋಡಾನಿಗೆ ಉರುವಾಡು ಪ್ರಕಾರ ನಿನ್ನದು ಬಾಲ್ಯದ ರೂಪ ಗೋಪ್ಯಾಕ ಗಗ್ಗರ್ದಾವೆ ಶಾವಡು ಪಪ್ಪೆ ಚಿತ್ರ ಅಪೇಕ್ಷೆ ಕುಲ ಕುಟುಂಬ ಬಿಡ್ತೀರಿ ಗ್ರಾಮ ಮನಸ್ಥಾನ ನಮ್ಮೊಂದು ಬೈದಿನ ಕುಲ ಕುಟುಂಬ ಪತ್ತೆ ಸಲ್ಪ ಬಾಳದು ಲೆಪ್ಪು ಚಿತ್ರ ಪೊರ್ತುದು ಹಾಲನ್ನು ಅಲ್ತದು ಎಡ್ಡೆನು ಹೊರ್ತದು ಮೂಲಸ್ಥಾನದ ರಾಪುದಂಚಿತ್ತು ಒಂದು ದೈವ ದೇವರಿಗೆ ತರದಗ್ಗಾದ ಮಲ್ತ ಚಿತ್ರ ಪ್ರಾರ್ಥನೆಯ ಉಲ್ಲಂಘನೆ ಮಲ್ಪಂದ ಎಂಗಲ್ಲ ಚಿತ್ರ